ಮುಚ್ಚಿದ ಕಡೆಡ ಅಡಿಟ್ಟು ನೀರು ಮೇಲ್ದು ನೂರೆ ಕಲ್ಲಡು ಕಡೆ ಕೋರಿಗೆ ಮೀನಿಗೆ ಭಾರಿ ಖುಷಿ ಅವನು 20 ಜನ ಬೆಳೆ ಅಂತ ಉಂಟು ಇತ್ತಂಜಿ 2 ಜನ ಆತಿ ಆ ಮಿಕ್ಸಿ ಗ್ರೈಂಡರ್ ಛೆ ರುಚಿಯೇ ಆಪುಜಿ ಈ ಕೋರಿ ಸಾರ್ದ ಒಂಜಿ ಅರೆಪು ಸರಿ ರುಚಿ ಇಜ್ಜಿ ಮೀನು ಸಾರ್ದ ಅರೆಪು ರುಚಿ ಇಜ್ಜಿ ಅವು ಎಡ್ಡೆ ರುಚಿ ಬೈಜ್ಜಿ ಅಂದು ಮಮ್ಮನಕ್ಲು ಮಸ್ತ್ ಜನ ಒಳ್ಳೆರು ಆಗಲೇ ಪೂರ ಒಂಜಿ ಇನ್ನುಂಡು ದುಂಬುದ ಕಡೆಪ್ಪಿನ ಕಲ್ಲುದ ಒಂಜಿ ರುಚಿ ಅದ್ಭುತ ಅಬ್ಬಾ ಆ ಭೂತದ ಒಂಜಿ ಕಡೆಪ್ಪಿನ ಕಲ್ಲುಡು ಮಲ್ತೆರು ಭಾರಿ ಸೋಕುದ ಅಂದು ಮಮ್ಮನಕ್ಲು ಮಸ್ತ್ ಜನ ಒಳ್ಳೆರು ಇತ್ತೆಂಗ್ಲು ಕಲ್ಲರ್ಪೆಡುಲ್ಲ ಕಲ್ಲರ್ಪೆದ ಕಡಪಿ ಕಲ್ಲು ಮಲ್ಪನಕ್ಲು ಒಂಜಿ 2 ಜನ ಅತ್ತೊಂಜಿ 5 ಅಂಗಡಿ ಉಂಡು 5 ಅಂಗಡಿ ಉಂಡು 5 ಅಂಗಡಿ ದಕ್ಲೇನು ನಿಕ್ಲಿಗೆ ತೊಜ್ಪೋಂದುಲ್ಲ 5 ಅಂಗಡಿ ಕಡಪಿ ಕಲ್ಲು ಮಲ್ತೊಂದಿಪ್ಪನಕ್ಲೇನು ತೊಜ್ಪೋಂದು ಅಕ್ಲು ಎಂಚ ಮಲ್ಪೇರು ಕಡಪಿ ಕಲ್ದ ಒಂಜಿ ಈ ಉದ್ಯಮ ಎಂಚುಂಡು ಇತ್ತೆಂಗ್ಲು ಶ್ರೀ ದೇವಿ ಕೃಪಾ ಕಲ್ಲರ್ಪೆ ಪುತ್ತೂರು ಸೆಲ್ಕೋ ಫೌಂಡೇಶನ್ ಮೊಕಲ್ನ ಒಂಜಿ ಅಂದೆಟ್ಟು ಕೊಡುಗೆ ಅಂದೆಟ್ಟು ಆ ಕಡಪಿ ಕಲ್ದ ಬಗ್ಗೆ ಒಂಜಿ ಮಲ್ತೊಂದುಲ್ಲ ತುಕ ಉಲಾಯ್ ಪೋಯಿ ಕಡಪಿಕಲ್ ಎಂಚ ಮಲ್ತೊಂದುಲ್ಲೇರಂದು ಐತ ಕೇನ್ಗ ಐತ ಒಟ್ಟುಗ ಐತ ದನಿಲ ಉಲ್ಲೇರ ಅರಡಲ ಪಾತೆರ್ಪಗ ಕಡಪಿಕಲ್ ತುಕ ದಾದ ಮಲ್ತೊಂದುಲ್ಲಾರು ತುಲೆ ಗುಂಡಿ ಮಲ್ತೊಂದುಲ್ಲೇರು ಒಂದು ನಿರಂತರವಾದ ಈ ಬೇಲೆ ಭಾರಿ ಕಠಿಣ ಬೇಲೆ ಒಂಜಿ ರಡ್ಡತ್ತು ಬೇತೆ ಬೇತೆ ಕಲ್ಲುದ ಸ್ಟೈಲ್ ಕಲ್ಲು ಬುರ ಬಡ್ಡದು ಕಾಟ್ಟದು ಮಲ್ತೊಂದುಲ್ಲೇರು ಅಂಡತ್ತ ಪೆಟ್ಟು ತುಲೆ ಕಾಯು ಟೈಕ್ ಎಡ್ಡೆ ಕಾಯಿಂದ ಪೆಟ್ಟು ಅದೇ ಅಣ್ಣ ಇರ್ನ ಪುದರ್ ಎಂಚ ಪುರಂದರ ಇತ್ತೆ ಮೂಲ ಇಪ್ಪನೆಟ್ಟು ಅಂತೆ ಮಲ್ಲ ಅಂಗಡಿ ಇರ್ನ ತೋಜುನು ಅಂಗಡಿ ಮಲ್ಲ ಅಂದತ್ತೆ ಅಣ್ಣ ಒಂಜಿ ನಮ್ಮೊಂಜಿ ಜನಕ್ಲೇನೊಂಜಿ ಪೊರ್ಲು ಅಟ್ರಾಕ್ಷನ್ ಮಲ್ತೊಂದುಲ್ಲಾರು ಇತ್ತೆ ಎಂಚ ಉಂಡು ಕಲ್ಲದ ಬಿಸ್ನೆಸ್ ಉಂಡು ಅಣ್ಣ ಮಲ್ಲ ಒಂದತ್ತೆ ಅಲ್ತಾಡೆ ಉಂಡು ಅದೇ ಬಿಸ್ನೆಸ್ ಇತ್ತೆ ಮಿಷಿನ್ದ ಕಲ್ಲಿಗೆ ಡಿಮ್ಯಾಂಡ ಪಂಡ ಮಿಷಿನ್ಗೆ ತಿಕ್ಕಾದ ಗ್ರೈಂಡ್ ಮಲ್ಪನ ಕಲ್ಲಿಗೆ ಡಿಮ್ಯಾಂಡ ಕೈಟ್ ಇಂಚನೆ ಮಲ್ಪನೆಗೆ ಡಿಮಾಂಡ್ ಉಂಡ ರಡ್ಲ ಒಂಜೇ ಲೆಕ್ಕ ಉಂಡು ಒಂಜೇ ಲೆಕ್ಕ ಉಂಡು ಇರ್ನ ಕೈಟ್ಗೆಲ ಡಿಮಾಂಡ್ ಉಂಡು ಮಿಸಾಂತೆಗ್ಲ ಡಿಮಾಂಡ್ ಉಂಡು ಡಿಮಾಂಡ್ ಉಂಡು ರಡ್ಲ ಉಂಡು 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 ಇತ್ತೆಲ್ಲ ಕೈಟ್ ಕಡೆಪ್ನಾಗ್ಲು ಉಳ್ಳೇರ ಉಳ್ಳೇರು ಕೈಟ್ ಕಡೆಪ್ನಾಗ್ಲ ಉಳ್ಳೇರು ಉಳ್ಳೇರು ಉಂಡು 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 ಅನ್ನ ಎಂಕ್ಲೆ ಜಾಸ್ತಿ ಒಂಜಿ 60% ಎಂಕ್ಲೆ ಕೈಟ್ ಕಡೆಪ್ನೇ ಕಲ್ಲು ಮನ್ಪಣೆ 40% ಮಾತ್ರ ಮಿಸಂಡ್ ಕಡೆಪ್ನ ಅನ್ಪಣೆ ರುಚಿ ವೈಟ್ ರುಚಿ ಕಲ್ಲಡು ಕಡೆ ರುಚಿ ಐನೇತ ಕಲ್ಲಡು ಕಡೆಂಡ ರುಚಿಯಿಂದ ಬಂಡದೇ ಬಿಸ್ನೆಸ್ ಅಂದು ದಾಯಮಂಡ ಒಂದು ನೆಟ್ ಕಡೆಂಡ ಇರಗೆ ಆಳವಂದು ಇದು ಮಿಕ್ಸಿ ಬಾಕಿ ವೈಟ್ ಕಡೆಲ್ಲ ಅವು ಒಂಜಿ 2 ಗಂಟೆದಲ್ಲಿ 100 ಬರ್ತದ ಅಂದು ಇಂದು ಇರ್ನ ಒಂಜಿ ಕಡೆಯಿಂದ ನಮ್ಮ ಬಯ್ಯ ಮಟ್ಟ ಆಳವಂದು ಈ ಕಲ್ಲು ಹೊರ ಕೊದಿಪಂಡ ಆಳವಂದು ಇತ್ತೆ ರೋಡ್ ಸೈಡ್ ಉಳ್ಳು ಕಲ್ಲರ್ಪೇಡು ಕಲ್ಲು ಪೂರ ಉಂಡು ಬಿಸ್ನೆಸ್ ಎಲ್ಲ ಎಡ್ಡೆ ಉಂಡು ಪನ್ಪರು ಇಲ್ಲಲ್ಲಿ ಎಂಚಿನ ಹೂ ಇಪ್ಪುನ ಕಲ್ಲು ಇಲ್ಲ ಅಡ್ಲ ಉಂಡು ನೆಟ್ ಕೈಟ್ ಕಡೆಪ್ನಲ್ಲ ಉಂಡು ನೆಟ್ ಮಿಸಂಟ್ ಕಡೆಪ್ನ ಗ್ರೈಂಡರ್ ಮಿಕ್ಸ್ ಒಂದಿಲ್ಲ ನೆಟ್ಟೆ ಇಂದಿಗೆ ಕಲ್ಲಡು ರಡ್ಲ ಉಂಡು ಅಲ್ಪ ಕೈಟ್ ಕಡೆಪೇರ ಗ್ರೈಂಡರ್ ಅಲ್ಪೇರ ಅದು ಅವರು ಒಂಜೊಂದು ಇದ್ದಾರ ಅಂದ ಚಟ್ನಿ ಕಡೆಪ್ನ ಕೈಟ್ ಕಡೆಪ್ನೆ ಅಂದ ಅವು ಟೇಸ್ಟ್ ಜಾಸ್ತಿ ಅವು ನೆಟ್ ಗ್ರೈಂಡರ್ ಅಂಡ ಎಂಕ್ಲ ನೆಟ್ಟೆ ಕಡೆಪ್ನೆ ಈ ಕಲ್ಲೆ ಬರ್ಪುಂಡು ಇಂದೇ ಕಲ್ಲು ರೇಟ್ ಪೂರ ರೇಟ್ ಇರಾಗ ಸಾಧಾರಣ 1 kg ಕಡಪಿನಾಗ 5300 ಬರುಂಡು 1 kg ಒಂಜಿ ಅರಿ ಕಡಪಿನಾಗ ಮಲ್ಲ ಜಾಸ್ತಿ ಕೆಜಿ ಬಂಡ 5 kg ಕಡಪ 5 kg ಮುಟ್ಟ ಕಡಪಿನ ಮನ್ಪುವ ಹಾಂ ಒಂಜಿ 18,000 ಒಟ್ಟು ಬೂರುಂಡ ಈಗ ಅಂದ ಬರ್ಪುನಾಕ್ಲೆಗ್ ದಾದಲ್ಲ ಪನ್ಪರ ಒಂದೇ ಮುಲ್ಪ ಪುತ್ತೂರ್ದ ಕಲ್ಲರ್ಪೇಡು ಬೇರೆ ಅಂಗಡಿ ಉಂಡು ಬೇತೆ ಬೇತೆ ಅಂಗಡಿ ಉಂಡು ನಿಕ್ಲೆ ಬತ್ತವರ ತೂಲಿ ಏರೆಗೆ ಉಂಡ ಬಿಸ್ನೆಸ್ ಮಾಡ್ಕೊಳ್ಳಿ ಬಿಸ್ನೆಸ್ ಅನ್ಕೊಳ್ಳಿ ಒಂಜೇನ ಪೊರ್ಲುಗಳ ಅದೆತ್ತು ಬೇರೆ ಕೆಲವು ಸೋಕೆಸ್ ಏರನ್ನು ಮಾಡದು ಕೆಲವು ಐಟಮ್ ಮಾಡ್ಬೋದು ಬೇರೆ ರಾಗಿ ಬೀಸುನ ಒಂಜಿ ಎಲ್ಲ ಉಂಡು ರಾಗಿ ಬೀಸುನ ಅಂದೆ ಎಂದು ರಾಗಿ ಬೀಸುನ ಇಂಚ ಅನ್ನಂದು ಒಂದು ರಾಗಿ ಬೀಸುನ ಕಲ್ಲು ಒಂದು ಶೋಕೇಶ್ ದಿಯಾರೆ ಮಾತ್ರ ರಾಗಿ ಬಾಂಡ ಆಟೋಮೆಟಿಕ್ ತಿರ್ಕೊಂಡು ಸ್ಮೂತ್ ಆಪುಂಡು ಇದನ್ನ ಕಲ್ಲುಗಳು ಟಚ್ ಆದಿ ದಾದ ಮಾತ ಕಲ್ಲುಂಡು ಕಲ್ಲು ನೆಟ್ ಎಂಕ್ಲ ಅಂದ್ರೆ ಇಂಚಿನ ಓವೆಲ್ ಸೇಪು ಅವು ಒಂಜಿ ದೋಣಿ ಥರದ ಐತೆ ಬಾಕ್ಸ್ ಮಂತ್ ದಾಂಡ ಅವತ್ತು ಬ್ಯಾಂಗ್ಳೂರು ಕೊಂಡಾರ ಇಂಚಿನ ಓವೆಲ್ ಸೇಪು ಮುಖ ಎಲ್ಲ ಪುಟಾಣಿ ಗುದ್ದಿನ ಅಂಚಿನ ಮುಖ ಎಲ್ಲೆಲ್ಲ ಕಲ್ಲು ಮುಖ ಅಮ್ಮಿ ಕಲ್ಲು ಅಮ್ಮಿ ಕಲ್ಲು ಅನ್ಪುವ ಗಂಧಾರೆ ಕಲ್ಲು ಇಂಚ ಈ ಕಲ್ಲು ಅನ್ಪುವ
జోకులకి చిన్న బజ్జ అంచె కొరుకునాలో మనపో తరెత్తు కొరుకున అంచిన తరెత్తు బాగుంది ఈ కళ్ళు ఏ తోర్సాల ತರದು ನೂದು ವರ್ಷ ಗ್ಯಾರಂಟಿ ಗ್ಯಾರಂಟಿ 100 ವರ್ಷ ಗ್ಯಾರಂಟಿ 1-2 ವರ್ಷ 100 ವರ್ಷ ಗ್ಯಾರಂಟಿ ಅಣ್ಣ ನಮಸ್ಕಾರ ನಮಸ್ಕಾರ ದಾದ ಬದಾರೆ ಉದಾರ ಬಾಬು ಬೊಟ್ಟೊಂದುಲ ರೆಕಾರ್ಡ್ ದಿಂಚಿ ದಿನಕ್ಕೆ ಏತ್ ಕಲ್ ಮನ್ಪರ ಅಮ್ಮಡು ದಿನಕ್ಕೂ ಲೆಕ್ಕ ಇದ್ದೆವು ಅವು ಈ ಕಲ್ಲು ಮಲ್ಪರ ನಂಜಿ 4-5 ದಿನ ಬಿಡು 4-5 ದಿನ ಬಿಡು ಇಂಚಿತ್ನ ಏತ್ ಕಲ್ ಮನ್ಪೊಲ್ ತಿಂಗಳಿಗೆ ಒಂಜಿ 4 ಮಲ್ಪೊಲಿ ಆತೆ ನಾಳೆ ಮನ್ಪರ ಅಮ್ಮಡು ಎಂಚ ಒಂದು ಡಿಮಾಂಡ್ ಉಂಡು ಅಪ್ಪಂಡ ಡಿಮಾಂಡ್ ಉಂಟು ಡಿಮಾಂಡ್ ಉಂಟು ಡಿಮಾಂಡ್ ಉಂಟು ಬರ್ತದೆ ಈರ್ನ ಬೇಲೆ ಬರ ತೂದು ಫೋಟೋ ಬರೋದೇ ತಗೋಬಿದ್ದೀರ ಏತ್ತಲ್ಲ ಯೂಟ್ಯೂಬ್ದಾಗಲೂ ಒಂದು ಏತ್ತಲ ಹೋಗ್ತೀರಿ ಯೂಟ್ಯೂಬ್ ಚಾನಲ್ದಾಗಲೇ ಏತ್ತಲ ಹೋಗ್ತೀವಿ ಏತ್ಲ ಆಗ್ತಿರದ ಬರ್ತದೆ ಫೋಟೋ ಬರೋದೇ ತಂದು ಅವೇ ಯೂಟ್ಯೂಬ್ ಚಾನಲ್ದಾಗಲು ಬರ್ತೈತೆ ಬ್ಯಾಂಗ್ಳೂರ್ಗೆ ಅಂತ ಕಲ್ಲಂಚೆ ಹೋಗುಂಡು ಅಂದ ಬ್ಯಾಂಗ್ಳೂರ್ದು ಅಂತ ಫೋನ್ ಬರ್ಕೊಂಡು ಕಲ್ಲು ಹೋಗುಂಡು ಬೇತೆ ಬೇತೆ ಊರುಡ್ದು ಕಾಲ್ ಬರ್ಬುಂಡು ಬರ್ಕೊಂಡು ಅಂದು ಮುಲ್ಪದ ಮುಲ್ಪದವರ ಕಲ್ಲು ಮಾತ್ರ ತೊಜ್ಪ ಬೇರೆ ಧನುಷ್ಯರೇ ಪೂರವರ ಕಲ್ಲು ತೊಜ್ಪಲೆ ಇಂದೆ ಇಂದೆ ಬಜಿ ಎಲ್ಲಿಯ ಕಲ್ಲು ಉಂಡು ಇಂದೆ ಇಂದೆ ಬಾಜಿ ಎಲ್ಲಿಯ ಕಲ್ಲು ಇಂದೆ ಬಜಿ ಎಲ್ಲಿಯ ಕಲ್ಲು ತೊಲೆ ಎಂದರೆ ಕುಡಂಜಿ ಪಂಡೇರು ಅಣ್ಣ ಓಡೆ ಮತ್ತೆ ಬೋಪುಂಡು ಕಲ್ಲು ಇಡೀ ಇಂಡಿಯಾ ಕಡಬಿಡ್ಪ ಅಂದ್ರೆ ಜಾಸ್ತಿ ಮೈಸೂರು ಬ್ಯಾಂಗ್ಳೂರು ಬಾಂಬೆ ಬೋಪುಂಡು ಇಂಕೊ ಗುಜರಾತ್ ಇದು ಜಾಸ್ತಿ ಬೋಪುಂಡು ಡಿಮಾಂಡ್ ಬರ್ಪುಂಡು ಅದು ಪೂರ ಯೂಟ್ಯೂಬ್ ಮಾಡ್ತಾರೆ ಅದೇ ನಂಗೆ ಕಾಲ್ ಬರ್ತದೆ ಎಂಕ್ಲ ಪಾಡೊಂದಿಲ್ಲ ಅವು ವಾರೊಂಜಿ ರಡ್ಡು ಜಿತ್ತೆ ಪಾಡ್ರೆ ವಿಯರಲ್ಲಗೆ ನಂದು ವಿಯರಲ್ಲಿ ಕಡ್ಬಿಡ್ಬೇಕು ಎಂಕ್ಲ ಒಂದು ಕನ್ನಡದವರಿಗೆ ಸೂಚನೆ ಯಾರು ಬೇಕಾದರೂ ಈ ಕಲ್ಲನ್ನು ತೆಗೆದುಕೊಳ್ಬೋದು ದೂರದ ಊರಿಗೂ ಕೂಡ ಕಳಿಸಿಕೊಡುವಂತಹ ಸೌಲಭ್ಯ ಲಭ್ಯ ಉಂಟು ಎಲ್ಲ ಕಡೆಗೆ ಬೇಕಾದವರಿಗೆ ಫೋನ್ ಮಾಡಿದರೆ ಅದಾದ ಸೈಜ್ KG ಲೆಕ್ಕದಲ್ಲಿ ರುಬ್ಬುವಂಥದ್ದು ಕೊಡ್ತೇವೆ ನಾವು ಕಲ್ಲರ್ಪೆಯ ಮತ್ತೊಂದು ಅಂಗಡಿ ನೀಲಪ್ಪ ಪೂಜಾರಿ ಅವ್ರದ್ದು. ನೀಲಪ್ಪ ಪೂಜಾರಿ ಕೆಲಸದಲ್ಲಿ ನಿರತರಾಗಿದ್ದಾರೆ. ಅವರು ಒಂದು ಕಲ್ಲನ್ನು ತಯಾರಿಕೆಯ ಕೆಲಸದಲ್ಲಿ ತೊಡಗಿಕೊಂಡಿದ್ದಾರೆ. ಅವರು ನಿರಂತರವಾಗಿ ಶ್ರಮವಹಿಸಿ ಕಲ್ಲನ್ನು ತಯಾರಿಸಿ ಮಾರಾಟ ಮಾಡೋದ್ರಲ್ಲಿ ನಿರತರಾಗಿದ್ದಾರೆ. ನೀಲಬಣ್ಣ ಈತೆ ಏತ್ ಕಲ್ಲು ತಯಾರು ಮಾಡ್ಬೋದು ದಿನಕ್ಕೆ ದಿನೊಟ್ಟಾಪುಜಿ ಒಂಜಿ ಕಲ್ಲನಾಗ ಪತ್ತಿನ ಬೊಗ ಅಪ್ಪ ಒಂಜಿ ಕಲ್ಲದ ರೇಟ್ ಏತು ಎಲ್ಲಿ ಅಂದನ ಒಂಜಿ ಏನು ಮದಿನೋ ಮಲ್ಲ ಒಂದನ ಪತ್ತಿನೋ ರೇಟ್ ಏತು ರೇಟ್ ಅವು ತರಾವಲಿ ಉಂಡು ಒಂಜಾರು ಸೇರ್ತೆಗೆ 5,700 ಉಂಡು ಒಂಜಾರು ಸೇರ್ತೆಗೆ ಒಂದು ಸೇರ್ತೆಗೆ 4,700 ಉಂಡು ಇಂಚ ರಡ್ಡು ಸೇರ್ತೆಗೆ 5,700 ಆಪುಂಡು ಎಂಚ ಉಂಡು ಡಿಮಾಂಡ್ ಎಂಚ ಉಂಡು ಡಿಮಾಂಡ್ ಬಾರಿತ ಕಮ್ಮಿ ಮಿಸ್ಸಿರು ಪೂರ ಕಡೆ ಪೇರಿದ ಮಿಸ್ಸಿರದ ಕಲ್ಲು ಅಂತ ಕಮ್ಮಿ ಹೋಗುನು ಕಲ್ಲಂತ ಕಮ್ಮಿ కేరళ కొండైనాకలు పోనంత పనిపేరు కళ్ళు పోడుందు కొనపేరు బర్పేరు కొనపేరు అయితే కళ్ళుకి డిమాండ్ కమ్మి కళ్ళు మలుతున్నాము కజిపెంచాము కజిపెట్టే కళ్ళు కడగినావు మిసిడి కడగినా మెల్ట్ నూరే అడిట్ నీరు చట్నీ అడేనా చట్నీ కళ్ళు మిచ్చిడి కడేనా అడిట్ నీరు మెల్ట్ నూరే కళ్ళు కడేనా అంచెత్త రుచి ఇప్పుండు చేయలేక ఇప్పుండు మంచిగా ఏ తోర్సేరగితే ఎక్కువ 5 ವರ್ಷ ಒಂದು ಹತ್ತು 5 ವರ್ಷ ಒಂದು ಹತ್ತಿರದ ಈ ಕಲ್ಲು ಕಡ್ತು ಇಂಚ ಮಸಲ್ಸ್ ಪೂರ ಎಡ್ಡೆಂಡು ಫುಲ್ಲು ಅಂದು ಕಲ್ಲು 18 ವರ್ಷ ಶುರು ಅಂತೇನು ಕಲ್ಲು ನಿಂಚ ಕೆತ್ತೊಂದು ಇತ್ಲೆಕನೆ ಆರೋಗ್ಯ ಎಂಚ ಆಪುಂಡು ಆರೋಗ್ಯ ಉಂಡು ಆರೋಗ್ಯ ಸುಂದರ ಇಜ್ಜಿ ಉಲ್ಲಾಸ ಜಾಸ್ತಿ ಜಾಸ್ತಿ ಬೇಲೆ ಅಂತನೇ ಉಲ್ಲಾಸ ಜಾಸ್ತಿ ಬೇಲೆ ಅಂತನ ಏ ತೋರ್ತು ಬೇಲೆ ಶುರು ಅನ್ಪೋರು ಎಂಕ್ಲದ ಅವು ಏ ತೋರ್ತುಂಜಿ ಏನು ಮಾಂಟೆ ಹತ್ತಲ್ಲಾಂಡು 1 ಮಾಂಟೆ ಹತ್ತಲ್ಲಾಂಡು ಮಧ್ಯಾಹ್ನಕ್ಕೆ ಹತ್ತಲ್ಲಾಂಡು ಅಂಚಾವು ಏ ತೋರ್ತುಂಜಿ ಬೇತೆ ಎಲ್ಲ ಬೇಲೆ ಮನ್ಪೋರ ಬೇತೆ ನಮ್ಮ ಇಲ್ಲಾಲು ಬೇಲೆ ಎತ್ತನೇ ಅನ್ಪುಣೆ ಇಲ್ಲೆಲ್ಲ ಕೃಷಿ ಇದಾವೆ ತೋಟದವ ಪಂಡಿ ತೋಟ ಉಂಡು ಐನ ಬೇಲೆ ಆತದ ಕಡೆ ಕೊರ್ಬಿಟ್ಟು ಈ ಸ್ಟೈಲ್ಗೆ ತಗೋಪೇರ ಮಸ್ತ್ ಜನ ಇಲ್ಲ ಅಲ್ಲಿ ತೀಯಾರೆ ದುಮ್ಮು ಒಂಜಿ ಸರ್ತಿ ಬಾರಿ ಕಲ್ಲು ಇತ್ತನಿಗೆ ಇಂಚ ಬರಗೆ ಅಂದ್ ಕೆಲ ಕೊಂಡಪ್ಪೇರು ಅಂತ ಒಂಜಿ ನೆಟ್ ಶೋಕೇಸ್ ಇಟ್ಟಿದ್ದ ಎಲ್ಲಿ ಒಂಜಿ ಮಂತ್ ಕೊಂಡಪ್ಪೇರು ಪಿದಾಯೂರು ಊರ ಕಡಪುಡೋರ ಪಿದಾಯೂರು ಓದ್ತಿಜಿ ಇದೇ ಜಮ್ಮು ಕಾಶ್ಮೀರ ಓದ್ತುಂಡು ಕಲ್ಲು ಜಮ್ಮು ಕಾಶ್ಮೀರ ಇದೆ ಜಮ್ಮು ಕಾಶ್ಮೀರ ಮಾಡ್ತೀನಿ ಮಿಲಿಟರಿ ದಾರು ತಗೊಂಡಿರ್ತೀವಿ ಮಿಲಿಟರಿ ದಾರು ಏರೆ ಮಿಲಿಟರಿ ದಾರು ಅಂದ ಮಿಲಿಟರಿ ಅಲ್ಲಿ ಬೇಲೆದಲ್ಲ ಮುಂದೆ ತಗೊಂಡು ಹೋಗ್ತಾನೆ ಅಡಿ ರುಚಿ ಆಪುಣಪ್ಪಣ ಅವ್ರು ರುಚಿ ಅವು ಊರ್ತಾಗ್ಲಿ ಊರ್ದು ಈರ್ನ ಇಲ್ಲ ಹೋಗಲ್ಲಿ ಪುಣೆ ಎಲ್ಲಾಲು ಒಂದು ಲಂಡು ಮಿಕ್ಸಿ ಲಂಡು ರಾಟ್ಲಂಡು ಲಂಡು ಇದು ಜಾಸ್ತಿ ಮಿಕ್ಸಿಯಾಗೆ ರನ್ನ ಪುಣೆ ಅಂದ ಗೊತ್ತು ಈರ್ನ ಇಲ್ಲಲ್ಲ ಜಾಸ್ತಿ ಮಿಕ್ಸಿ ರನ್ನ ಅವನದ ಅನ್ನ ಉಂಡು ಅಲ್ಲ ಪುಕ್ಕ ಅಂಕ್ಲ ಒನ್ಪ ಕಲ್ಲುಡೆ ಕಡೆ ಉಡವು ಒಂದು ರುಚಿ ಅಂದು ಒಯ್ಕು ಓ ಸಾರ್ ಎಡ್ಡ ಕಲ್ಲುಡೆ ಕಡೆ ಕೋರಿಗೆ ಮೀನಿಗೆ ಭಾರಿ ಖುಷಿ ಉಂಡು ಭಾರಿ ಖುಷಿ ಕೋರಿಗೆ ಮೀನಿಗೆ ಹತ್ತು ನಂಕ್
ಒಂದು ನೀಲಬಣ್ಣನ ಪಾತ್ರ ಅಲ್ಲಿ ನನ್ನರಿ ಹಿರಿಯರಲ್ಲಿ ರೀ ಅರೆಡಲ್ಲರಿ ಪಾತ್ರಗ ಕಡಿಯುವ ಕಲ್ಲನ್ನೇ ಮಾಡಿ ಜೀವನವನ್ನು ಕಟ್ಟಿಕೊಂಡಂಥವರು ಇನ್ನೊಬ್ಬರು ಶೀನಪ್ಪರು ಶೀನಪ್ಪ ಅವರಿಗೆ ನಮ್ಮ ಜೊತೆಗಿದ್ದಾರೆ. ಸರ್, ಎಂಚ ಉಂಟು ಕಲ್ಲದ ಬಿಸ್ನೆಸ್ ಅಂತ ತೊಂದರೆ ಇದ್ದಿ ಅದರ ಮಲ್ಲ ಕಲ್ಲು ಕಡಿಮೆ ಮಲ್ಲ ಕಡಿಮೆ ಇಲ್ಲೇ ಕಲ್ಲಿಗೆ ಉಂಟು ಡಿಮಾಂಡ್ ಉಂಟು. ಡಿಮಾಂಡ್ ಎಲ್ಲಿಯ ಕಲ್ಲು ಬಂಡ ಇಲ್ಲೇ ಕಲ್ಲಂಡ ಇಲ್ಲಿ ಅರ್ಧ ಸೇರು 1 ಸೇರು 1.5 ಸೇರು 2 ಸೇರು ಮುಟ್ಟದ ಡಿಮಾಂಡ್ ಉಂಟು. ಡಿಮಾಂಡ್ ಈ ಕಲ್ಲರ್ಪೇಡ ದುಂಬು ಏತ್ ಫ್ಯಾಮಿಲಿ ಕಲ್ಲದ ಬೇಲೆ ಅಂತ ಒಂದು ಇತ್ತೈತೆ ಜನ ಫ್ಯಾಮಿಲಿ ಜನ ಬೇಲೆ ಒಂದು 10-20 ಜನ ಬೇಲೆ ಅಂತ ಉಂಟು ಅಪುರ ಒಂದೊಂದು ಜಿಲ್ಲೆ ಗೊತ್ತು ಒಂದು 20 ಜನ ಬೇಲೆ ಅಂತ ಉಂಟು ಇತ್ತೆ ಪೂರ ಬೇಳೆ ಹೋದ ಬುಡಿಯರು ಏಟ್ ಜನ ಇತ್ತಂಜಿ 2 ಜನ ಆತಿ ಎಲ್ಪಡಿ ಎನ್ಮ ಜನ ಮಾತ್ರ ಅಂದು ಇತ್ತೆ ದುಂಬು ನನ್ನ ಮಲ ನಿಖಲ್ನ ಒಂಜಿ ಕಾಲ ಅಂದುಂಡು ಐದಕ್ಕಿಂತ ಇಲ್ಲದ ಜೋಕಲೆಗೂ ಇಂಟ್ರೆಸ್ಟ್ ಉಂಟಾ? ಇಂಟ್ರೆಸ್ಟ್ ವಾಡಗೆ ಸಂಬಳ ತಿಕ್ಕುಜತ್ತ ಸಂಬಳ ಅದಕ್ಕೆ ಕಡಿಮೆ ಸಂಬಳ ಪೂರ್ಣ ಕಡಿಮೆ ಅವು ಈಗ ರೇಟ್ ಆತಿದ್ದತ್ತೆ ಆಯ್ತು ಕಲ್ಲಿಗೆ ರೇಟ್ ಮಲ್ಲ ರೇಟ್ ಇದ್ದಿತ್ತು ಈಗ ಅರ್ಧಾಡೆ ಉಂಟಾಯ್ತು ಅಂದು ರೇಟ್ ಇತ್ತು ರೇಟ್ ಆಯ್ತು ರೇಟ್ ತಿಕ್ಕುದಿಲ್ಲ ಆಯ್ತು ಜವನೇರದು ಆಯ್ತು ಅನ್ಪರಿ ಇಲ್ಲ ತಕ್ಳು ಆಯ್ತು ನೋಡ್ಬಿಡ ಅತ್ತೆ ಇತ್ತು ಪೂರ ಬೇತೆ ಬೇತೆನೆ ಬೇಲೆ ತುಪ್ಪಣೆ ಸುಲಭದ ಬೇಲೆ ಎಂಕಿ 2 ಪೊಂಡು ಜೋಕ್ಲು ಐತೆ ಬೇತೆ ಹಾಕಲ್ನ ಇಲ್ಲದಕ್ಕಲ್ಲ ಏರ್ಲೇಜರ್ ಪೂರ ಒಂಜಿ 5 ವರ್ಷ ಆಯ್ನಕ್ಲೇ ಪುಣೆ ಅಂದು ಜೋಕ್ಲು ಏರ್ಲ ಇಂಟ್ರೆಸ್ಟ್ ಜೋಕ್ಲು ಏರ್ಲ ಐತೆ ಕಲ್ಪನಾಗ್ಲೇ ಏರ್ಲದ್ದು ಪೂರ ದುಂಬದಾಕ್ಲು ಮಾತ್ರ ಅಂದು ಇತ್ತೆ ಈರ್ನ ಈ ಮಿಷಿನ್ ಕಲ್ಲಡು ಮಲ್ದಾರು ಮಿಷಿನ್ ಕಲ್ಲು ಮಲ್ತಾರೆ ಕೈಟೇ ದುಂಬು ಮಲ್ತೊಂದಿತ್ತಾರೆ ಈ ಕೈಟ್ ಮಲ್ಪುನಕ್ಲ ಮಿಷಿನ್ ಮಲ್ಪನಕ್ಲ ವ್ಯತ್ಯಾಸ ಆಯ್ತಾ? ಎತ್ತಿದಾಳೆ ಈಚ ಕಳ್ಳ ಮಾತ್ರ ಬರಲ್ಲ ಮುಂದಾತಿ ತುಯಾರೆ ಬರಲು ಬಿಕ್ಕು ಬೇಲೆ ಆತುಂಡು ತುಯಾರೆ ಬರಲ್ಲ ದುಂಬುಡ್ದಲ್ಲ ಬರಲ್ಲ ದುಂಬುಡ್ದಲ್ಲ ಇಂದು ಈತ ಈರೆಗೆ ಹೊಲ್ತು ಡಿಮಾಂಡ್ ಉಂಟು ಬರಿಯರ ದೂರ ಹಿಡ್ದು ಪೂರ ಬರ್ತೀರಿ ಇಂಚಿ ಮಡಿಕೇರಿ ಹಿಡ್ದು ಕುಡ್ಲ ಹಂಚಿ ಹಿಡ್ದು ಇಂಚಿ ಚಿಕ್ಕಮಗಳೂರು ಬೆಂಗಳೂರು ತಗಲ ಪೂರ ಬರ್ತೀರಿ ಮುರಾಣಿ 2 ಕಲ್ಲು ಬೆಂಗಳೂರಿಗೆ ಉಣ್ತೀರಿ ಹೊರ ಕೊನೆ ನಕ್ಲು ಪಿರದ ಅನ್ಪೇರು ಪಿರಂಡ ಬೇಚೆಲ್ಲ ತಗಲು ಬರ್ತೀರಿ ಹಗ್ಲು ಹತ್ತು ಬೇಚೆಲ್ಲ ಪಂಡು ಹಗ್ಲು ಪಂಡು ಡಿಮಾಂಡ್ ಉಂಟು ಅಂತೆ ಡಿಮಾಂಡ್ ಉಂಟು ಮಲ್ಲ ಕಲ್ಲು ಮಾತ್ರ ಕಡಿಮೆ ಆಗ್ತದೆ ಎಲ್ಲಿಯೇ ಪೂರ ಡಿಮಾಂಡ್ ಉಂಟು ಎಲ್ಲಿ ಕಲ್ಲೇ ಪೂರ ಐಕಿರಂತೆ ಜಾಸ್ತಿ ಎಲ್ಲಿಯ ಕಲ್ದಿತ್ತಾರ ಅಂದ ಐಕಿ ಎಲ್ಲಿಯ ಕಲ್ಲೆ ಜಾಸ್ತಿ ಅಂತ ಈತ ಕಲ್ಲರ್ಪೆ ಅಂತ ಪುದಾರ್ಲ ಉಂಡು ಊರಿಗೂ ಅಂಚೆ ನಿಕ್ಕಲು ಕಲ್ಲು ಮಲ್ತೊಂದ್ಲಲ್ಲಾರು ಕಲ್ಲುದ ಬಿಸ್ನೆಸ್ ಎಡ್ಡೆಲ್ಲ ಒಂದುಂಡು ಅವು ಕಲ್ಲಿಗೆ ಡಿಮ್ಯಾಂಡ್ ಜಾಸ್ತಿ ಇತ್ತೆ ನಿಕ್ಕಲ್ ಇತ್ತೆ ಇಂಚಿನ ಎಲ್ಲಿಯ ಕಲ್ಲಿಗೆ ಡಿಮಾಂಡ್ ಜಾಸ್ತಿ ಎಲ್ಲಿಯ ಕಲ್ಲು ಕಡೆಪಿ ಕಲ್ಲ ಬುದ್ದಿನ ಕಲ್ಲಗಳ ಈ ಎಲ್ಲಿಯ ಕಡೆಪಲ್ಲಿಗೆ ಬಂತು ಎಲ್ಲಿಯ ಕಡೆಪಿ ಇಂಚಿನ ಗಂಧರೆಪ್ಪಣವು ಮರ್ದರೆಪ್ಪಣವು ಐಕ್ ಪೂರ ಡಿಮಾಂಡ್ ಅಮ್ಮಿ ಕಲ್ಲು ಅಮ್ಮಿ ಕಲ್ಲು ಬಂಡ ಇಲ್ಲಿ ಅರೆಪ್ಪಣ ಚಟ್ನಿ ಅಂಚಿನ ದೀಪ ತುಲೆ ಮುಕ್ಕಳ ದೀಪಲುಂಡು ಈ ದೀಪಕ್ಕೆ ಏತಾಪುಂಡು ನೆಕ್ಕ 500 ರೂಪಾಯಿ ಆಗ್ಬೋದು 500 ರೂಪಾಯಿ ಆಗ್ಬೋದು ಅಂದು ದಾಯ್ತಾ ವಿಶೇಷ ಈ ದೀಪ ಒಂದು ಕಳ್ಳದ ಆಯ್ತಾ ಒಳ್ಳೆ ದಿಂಡಳೆ ಎಲ್ಲ ತೊಂದರೆ ಇದ್ದಿ ದೊಂಬುಡು ದಿಂಡಲ್ಲ ಹಾಕೊಂಡು ಒಳ್ಳೆ ತೊಂದರೆ ಇದ್ದಿ 2 ದಿಂಡಳೆ ತೊಂದರೆ ಇದ್ದಿ ಈಗ ಕಲ ತೊಳಸೆಟ್ಟದಲ್ಲ ಬರೋ ದಿಡಿ ಬರುತ್ತೆ ಈಗ ದಿಂಡಳೆಲ್ಲ ತೊಂದರೆ ಇದ್ದಿ ಬೆತ್ತದ ಅಂಚಿ ಕೊಡಪಡುತ್ತೆ ಇದೆಲ್ಲ ಕೊನೆ ಯಾರದ್ದು ಇದು ಕಲ್ಲರ್ಪೆಯಲ್ಲಿರುವಂತಹ ಕಡಿಯುವ ಕಲ್ಲು ಅಥವಾ ಇತರೆ ಕಲ್ಲುಗಳನ್ನು ಮಾಡುವಂತಹ ವ್ಯಾಪಾರಸ್ಥರ ಮಾತು. ಕಲ್ಲು ಮಾಡೋದಷ್ಟು ಸುಲಭ ಅಲ್ಲ. ಸುಮಾರು ಸ್ವಲ್ಪ ತರುಣರಾದರೆ 5 ರಿಂದ 6 ದಿನ, ಸ್ವಲ್ಪ ಪ್ರಾಯದವರಾದರೆ 8 ರಿಂದ 10 ದಿನ ಬೇಕಾಗ್ತದೆ ಒಂದು ಕಲ್ಲನ್ನು ಮಾಡಲಿಕ್ಕೆ. 8 ರಿಂದ 10 ದಿನ ಬೇಕಾಗ್ತದೆ. ಅವರ 8 ರಿಂದ 10 ದಿನ ಒಂದು ಕಲ್ಲನ್ನು ಮಾಡಿದರೆ ಅವರ ಸಂಬಳ ಒಂದು ಕಲ್ಲಿಗೆ 7,000 ಅಂತ ಅಂದುಕೊಂಡ್ರೂ ಕೂಡ 21,000 ಅಂದರೆ ಒಂದು ತಿಂಗಳಲ್ಲಿ 20,000 ದುಡಿಯೋಕ್ಕಾಗೋದಿಲ್ಲ. ಅದರಷ್ಟು ಶ್ರಮ ಇರ್ತದೆ. ಇಂಥದ್ರಲ್ಲಿ ಈಗ ಇಲ್ಲಿ ಸುಮಾರು 70 ಜನ ಕೆಲಸ ಮಾಡ್ತಿದ್ರು, ಕೇವಲ 7 ರಿಂದ 8 ಜನ ಈಗ ಕೆಲಸ ಮಾಡ್ತಿದ್ದಾರೆ. ಸುಮಾರು 60ರಷ್ಟು ಜನ ಇಲ್ಲ, ಈಗ ಕೆಲಸ ಮಾಡ್ತಾ ಇಲ್ಲ. ಒಂದು ರೀತಿಯಲ್ಲಿ ಅಳಿವಿನಂಚಿಲಿದೆ ಈ ಒಂದು ಕಲ್ಲಿನ ಉದ್ಯಮ ಅಂತಲೂ ಹೇಳ್ಬೋದು. ಅದರ ಜೊತೆಗೆ ಡಿಮ್ಯಾಂಡ್ ಇದೆ. ಡಿಮ್ಯಾಂಡಿಗೆ ಸರಿಯಾದಂತಹ ಕೆಲಸಗಾರರು ಕೂಡ ಇಲ್ಲ ಅನ್ನುವಂತಹ ಮಾತುಗಳನ್ನು ಇಲ್ಲಿ ನಾವು ಹೇಳ್ತಾ ಇದ್ದಾರೆ. ಒಟ್ಟಿನಲ್ಲಿ ಪುತ್ತೂರಿನಲ್ಲಿರುವ ಪುತ್ತೂರಿನ ಕಲ್ಲರ್ಪೆಯಲ್ಲಿರುವ ಈ ಕಲ್ಲಿನ ವ್ಯಾಪಾರಿಗಳಿಗೆ ಮುಂದಿನ ದಿನಗಳಲ್ಲಿ ಮತ್ತಷ್ಟು ವ್ಯಾಪಾರ ಆಗಲಿ, ಮತ್ತಷ್ಟು ಉತ್ತಮವಾದಂತಹ ಭವಿಷ್ಯ ಇವ್ರದ್ದು ಆಗಲಿ ಅನ್ನುವಂಥ ಆಶಯದೊಂದಿಗೆ ಈ ಒಂದು
ಪುಟ್ಟ ವರದಿಯನ್ನು ಸುದ್ದಿ ಮಾಡ್ತಾ ಇದೆ. ಗೌತಮ್, ಉಮೇಶ್, ಯತೀಶ್ ಮತ್ತು ಧನುಷ್ ಜೊತೆಗೆ ದಾಮೋದರ ದೊಂಡಲೆ, ಸುದ್ದಿ ನ್ಯೂಸ್, ಕಲ್ಲರ್ಪೆ, ಪುತ್ತೂರು. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.